हाय फ्रेंड्स वेलकम बैक टू मೈ ಯೂಟ್ಯೂಬ್ ಚಾನಲ್ ಎನ್ಶುಲ್ಲರ್ ಮಾತೆಲ್ಲ ಸೌಖ್ಯಲರ್ ಪನೆ ಏಪುರೆ ಎನ್ನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಚಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನೊಂದು ವಿಡಿಯೋ ಶುರು ಮಲ್ತೊಂದುಲ್ಲೆ ಮಸ್ತ್ ಮಸ್ತ್ ದಿನ ಆಂಡು ವಿಡಿಯೋ ಎದುರು ಬರಂದೆ ಇನ್ನೊಂದು ಫಂಕ್ಷನ್ ಉಂಡು ಎಂಗೇಜ್ಮೆಂಟ್ ಉಂಡು ಎನ್ನತಿಗೆ ನಮ್ಮ ಮಗಲ್ಲ ವಿರಾರು ಫೋನ್ ಇರ್ತದೆ ಅಂಚ ಅದು ನಮ್ಮ ಮಗಲ್ಲ ಎಂಗೇಜ್ಮೆಂಟ್ ಇನಿ ಅಂಚ ಅದು ಪೂರ ರೆಡಿ ಆದೆ ವಿಡಿಯೋ ಶುರು ಮಲ್ತೊಂದುಲ್ಲೆ ಯಾನಿನ್ನೆ ಹಾಲ್ಡ್ ಪೂರ ರೆಡಿ ಆದೆ ಫುಲ್ ದೇರು ಅತಿಗೆ ಪೂರೆಂಚಿತಿಲ್ಲೆ ಹಾಯ್ ಪಲ್ಲೆ ಹಾಯ್ ಬೋಲೆ हाय हां जियान हाय बाबा हाय कर केसर दून को हाय आशु पूरा जिग्गार बिदार्देरी ಎಲ್ಲ ರೆಡಿ ಆತೆ ಮುಗಿದು ಓಲಿ ದಾದ ಪಂಡ ಅಂಜೋನಕ ಪೂರ ಪೋತೆ ಪೋಯರಿ ಎದ್ದೋರು ಜಿಯನ್ನ ಪಪ್ಪ ನಾನ ಬರೋಡು ದಾದ ಪಂಡ ರಾತ್ರಿ ಅಂತ ಬನ್ನ ಲೇಟ್ ಆತನ ಅನ್ಸೋದು ಒಂದ್ಸರಿ ಲೇಟ್ ಅವು ಬಂದಾಗ ಅದಕ್ಕೋಸ್ಕರ ಏನು ಕೋಡಲಂಚೇನು ಕೋಡಂತ ವೀಡಿಯೋ ಮಲ್ಪ ಬಂದಿನ್ನೆ ಸೀರೆಲ್ಲ ನೆರಿಗೆ ಪೂರ ಪಾಡ್ನ ಅಂತ ಟೈಮ್ ತಿಕ್ಕಿಜಿ ಅನ್ಸಲ್ಲಿ ಇನಿಲ್ಲ ಅಂಚೆನೆ ಕಿದಾಡ್ನಾಗ ಪುರ್ಸೊತ್ತಾಯಿಜಿ ದಡ ಪಂಡ ಕಿರ್ತವತಿ ಇರ್ತೈತೆ ಅದಕ್ಕೆ ನಡೆ ಅನ್ಸಾದ ಪಗಲ ಟೈಮ್ ಆಯಿಜಿ ಪಂಡ ಬೊಕ್ಕ ಮೂಲಂಚೂರಿಗೆ ಅಕ್ಲೇನು ಪಿದಾಡ ಪರಿತ್ತೇನೆ ಬೊಕ್ಕ ಕೂಡ ಅನ್ನಿತ್ತು ಬೋದಿ ಅನ್ ಪಿದಾಡ ಬಂದ ಲೇಟ್ ಅನ್ಸಾದು ಇತ್ತೆ ವಿಡಿಯೋ ಶುರು ಮಾಡ್ತೆ ಎಂಕಲ್ ನಮ್ಮ ಮಲ್ಲಕ್ಕಲ ರೆಡಿ ಆಯ್ತು ಅಂತ ಸಿಂಪಲ್ ಆಗಿ ಕೊರ್ಲು ತೋಜೊಂದುಲ್ಲ ತಿರ್ಗಂಚಿ ಇರ ಮೆದಲೆ ಬಿಡು ಅಂಕಲ್ ನಮ್ಮ ಮಲ್ಲಕ್ಕ ಅಂತೀಯಾರು ಕೊರ್ಲು ತೋಜೊಂದುಲ್ಲರು ನಾ ಹಾಲು ಕೊಯ್ಬೇಕು ಕೂಡ ಒಂಜಿ ಡ್ರೆಸ್ ಹಾಕೊಂಡೈತೆ ಅಂಚ ಹೀರೋ ಬಟ್ಟು ಮೂರು ಜನ ಒಟ್ಟಿಗೆ ಮಸ್ತ್ ದಿನ ಆಡತ ವಿಡಿಯೋ ಎಂಕುಲಿತ್ತ ಹಾಲು ಬತ್ತ ಒಂದು ಹಾಲು ಪಂಡ ಎಂಕ್ಲೇನು ಅಲ್ಪ ಕೈತಲಿತ್ತಳು ಅಂಚ ಬೇಗ ಬತ್ತೆ ಎಂಕುಲು ಬೊಕ್ಕ ಏನು ಪಂಡ ಇತ್ತೆ ಫೋಟೋ ಪೂರ ದೆತ್ತೊಂದುಲ್ಲೇರು ಎಂಕಲ್ನ ಫ್ಯಾಮಿಲಿ ಫೋಟೋ ಬೊಕ್ಕ ಕಪಲ್ಸ್ ಫೋಟೋ ಬೊಕ್ಕ ಸಿಂಗಲ್ ಫೋಟೋ ಬೊಕ್ಕ ಮದ್ಮಲ್ನ ಫೋಟೋ ಪೂರ ಪಂದೆ ಅಂಚ ಇತ್ತೆ ಫೋಟೋದ ಪ್ರೋಗ್ರಾಮ್ ಒಂದು ತೂವಲ್ಲಿ ಆನ ಪಲ್ಡಕ್ಕೆ ಗತಿಟ್ಟಿಗೇರು ಲೇಟ್ ಆಯ್ತು ಅಕ್ಕಿ ಬರ್ತೀನಿ ಎಂಕುಲು ಬೇಗ ಪೋದಿತ್ತ ಅಂಚ ಇತ್ತೆ ಫೋಟೋ ಪೂರ ದೆತ್ತೊಂದುಲ್ಲ ಹಾಲು ಬರ್ತದೆ ಫುಲ್ ಒಂದು ಮೂರು ಅಮ್ಮಲ್ಲೇರನ್ನ ಬರೀತು ಫೋಟೋ ಪೂರ ದೆತ್ತೊಂದು ಲೇರು ಎಂಕಲ್ನ ಆಡಿದ್ದ ಮಲ್ಲ ಪೂರ ಫೋಟೋ ದೆತ್ತೊಂದು ಅಂಚ ಜಿಯಾನು ಅವನಲ್ಲೇ ದಾದ ಕಣ್ಣು ಮೂರು ಜನ ಒಟ್ಟಿಗೆ ಏನು ಜಿಯನ್ನ ಪಪ್ಪ ಪಾತ್ರೆ ಅರಿಯಕ್ಕೆ ಪಪ್ಪ ಬರ್ತಾರೆ ಎಂದು ಅಂಚ ಜ್ಯೂಸ್ ಪರ್ಯ ಏನಾರ ತಿಂದ್ರೆ ಬರ್ತಿತ್ತು ತಿಂದ್ರೆ ಬರದಿತ್ತು ಒಂಜಿ ಖಾಲಿ ಜ್ಯೂಸ್ ಪರ್ಯ ಜ್ಯೂಸ್ ಅಂತ ಲಾಯ್ಕ್ ಮೂಲ್ ತೂವಲಿ ಬಚ್ಚಿರ ಬಜ್ಜೆ ಪಗಪ್ಪರ ಪೂರ ರೆಡಿ ಮಲ್ತೊಂದುಲ್ಲೇರು ನಾನ ಪಾಲ್ದಾಕ್ಲು ಪೊನ್ನ ಪಾಲ್ದಾಕ್ಲು ನಮ್ಮನ ಊರುಡು ಪೂರ ಎಂಚ ಮಲ್ಪತೆ ಅಂಚೇನೆ ಊರ್ದ ನೆನಪ ಒಂದು ಇತ್ತಂಡ ಊರುಡು ಪೂರ ಫಂಕ್ಷನ್ ಅನ್ನಾಗ ಇಂಚೆನತೆ ಬಚ್ಚಿರ ಬಜ್ಜೆ ಪೂರ ಪಗಪ್ಪುನು ಅಂಚ ಹಾಲ್ದ ಡೆಕೋರೇಷನ್ ಅಂಚೆನೆ ಮಸ್ತ್ ಲಾಯ್ಕ್ ಆದಿತ್ತಂಡು ಹಾಲೆಲ್ಲ ಆಯ್ಕಿತ್ತಂಡು ಅಂಚ
ಮೂಲು ಒಂಜಿ ಕಡೆಟ್ ತೂಲಿ ಆನಪಾಲ್ ದಾಖಲು ಉಲ್ಲೇರು ಒಂಜಿ ಕಡೆಟ್ ಪೊನ್ನಪಾಲ್ ದಾಖಲು ಉಲ್ಲೇರು ಪೊನ್ನಪಾಲ್ ದಾಖಲೆ ನಾ ಪೂರ ನಿಕ್ಲೆ ಗುರ್ತುಂಡು ಐತ ಗುರ್ತ ಮಲ್ಪ ಅವಡೊಂದು ಇಜ್ಜಿ ಮೂಲು ಎಂಕುಲು ಫ್ಯಾಮಿಲಿ ಪೂರ ಕುಲ್ದ ಒಟ್ಟಿಗೆ ಎದುರುಡು ಮೂಲು ಮದ್ಮಲೆನ್ ತೂಲಿ ಅಂಚ ಏತಾಪುಂಡು ಆತು ವೀಡಿಯೋಲೆನ್ ಪೂರ ಮಲ್ತುದೆಯಾನೆ ಕೆಲ ಎನ್ನ ಮೊಬೈಲ್ ಅಂಚೆ ಇನ್ನೆಲ್ಲ ಫಂಕ್ಷನ್ ಉಂಡು ಆಪುಂಡು ಇಪ್ಪುನಾಗ ಎನ್ನ ಮೊಬೈಲ್ ಚಾರ್ಜ್ ಉಂತುಜಿ ಇಜ್ಜಿಂದ ಬೋಡಾಯಿನಾತ ಚಾರ್ಜ್ ಇಪ್ಪುಂಡು ಈ ಸರ್ತಿ ಅಂಚೆನೆ ಎಂಚ ಚಾರ್ಜ್ ಖಾಲಿ ಆಪುಂಡು ಗೊತ್ತಾಪುಜಿ ದಾದ ಪಂಡ ಜಿಯಾನ್ ಮೊಬೈಲ್ ದೆತೊಂದು ಐತೆ ಐದು ಬೊಕ್ಕ ಒಂಜ ವೀಡಿಯೋ ಪೂರ ತೂತುಡು ಖಾಲಿ ಮಲ್ತು ಕೊಡ್ತೆ ಇಂದು ಅಂಚೆನೆ ಆದಿತ್ತು ಲಾಸ್ಟ್ ಅನ್ನದ ಚಾರ್ಜ್ ಎತ್ತಿಜಿ ಎನ್ನ ಮೊಬೈಲ್ ಮೂಲಿತ ತೂವೊಲಿ ಇತ್ತ ಗಜ್ಜೆ ಎದುರು ಕುಳಿತು ಕ್ರಮ ಪೂರ ಅವೊಂದುಂಡು ಲಾಲಿಪಾಪ್ ಪೂರ ತಿನ್ನೊಂದುಲ್ಲೆರ್ ದಾದ ಪಂಡ ಬೊಂಬಾಯಿದ ಫಂಕ್ಷನ್ ಮೇಲೆ ತೂವೊಲಿ ದಾದ ಪಂಡ ಗಡಿ ಗಡಿ ನೀರು ಜ್ಯೂಸ್ ಬೊಕ್ಕ ತಿಂಜುನ ಪೂರ ಕಥಂ ಬರ್ತೀರಿ ಮೂಲು ರಿಂಚ ಪೂರ ಕನತ್ತೇರು ಪಂಡ ಸಭೆಕ್ಕೆ ಬೇರೆ ಬೋರ್ಡ್ ದೀನ ಪೂರ ಬೋರ್ಡ್ ಅಕಲ್ ದೆತ್ತೊಂದು ಎಂಕುಲ್ಲ ಇಂಟ್ಲೆ ದೀನ ಪೂರ ಸ್ಟೇಟ್ನ ಇಂದೇತೊಂದು ತಿನ್ನೊಂದಿತ್ತ ಪಂಡ ವನಸುದು ಕೊರ್ಸಿಪ್ಪುಂಡದು ಐದು ದುಂಬು ದಾದಂಡಲಂತೆ ತಿಂದ್ರ ಬಂದು ಮೂಲ ಅಮ್ಮಲೆ ಅನ್ನ ಉಂಡೆ ದೆತ್ತೊಂದು ಕುಲ್ದ ಎಕ್ಕಡ ಪೂರ ಬಂತುಂಡು ಅಂಡ್ ಫಸ್ಟ್ ತಿಂದ ಇದ್ದೊಕ್ಕ ವೀಡಿಯೋ ಮಲ್ಪರ ನೆನಪಾಡಿ ಅಮ್ಮಲೆ ತೊಂಡೇರು ಲಾಲಿಪಾಪ್ ಬರೋದು ಜಿಯನ್ನಗಲೇ ಲಾಲಿಪಾಪ್ ತಿನ್ನೊಂದುಲ್ಲೆರು सब लोग आएंगे ना सब का नहीं दिख रहे सोनू को नहीं दिख रही यार नहीं दिख रही यार हाँ हाँ पूरा वीडियो खराब आ रहा था ನೀನು ಇದರಲ್ಲಿ ಒಂಥರ ಬಂಡೇರು ಐದು ಜನ 7 ಜನ ಈ ಜೋಕ್ಲೆ ಮಸ್ತ್ ಖುಷಿ ಆಗ್ತದೆ ಪಟ್ಟ ಮತ್ತೆ ಮ್ಯೂಸಿಕ್ ಮಾತೇನೆ ಕೇಳಿ ಚಂದ ಗೊತ್ತಾವ ನಿಜ ಎಂಗೇಜ್ಮೆಂಟ್ ಆವೊಂದುಂಡು ಮೂಲು ದಾದ ಮಲ್ಲ ಉಂಗಿಲ ಪೂರ ಎಕ್ಸ್ಚೇಂಜ್ ಆವೊಂದುಂಡು
ಜೋಡಿ ಎಂಚೊಂಡು ಪಂದು ಕಮೆಂಟ್ ಮಲ್ತ ಪಲ್ಲೆ ಅಂಚನೆ ಮಾತೆರ್ಲ ಕಂಗ್ರಾಜುಲೇಷನ್ ಪಂದು ಕಮೆಂಟ್ ಪಾಡ್ಲೆ ಬೊಕ್ಕ ಮಾತೆರ್ಲ ಈ ಜೋಡಿಗೆ ಆಶೀರ್ವಾದ ಮಲ್ಪಲೆ ಪಂದು ಕೇನ್ ವ್ಯಾನ್ ಬೊಕ್ಕ ಇತ್ತೇನ ಪಂಡ ಇತ್ತೆ ಎಂಗೇಜ್ಮೆಂಟ್ ಆಂಡತೆ ಪಂಡ ಉಂಗಿಲ ಪೂರ ಎಕ್ಸ್ಚೇಂಜ್ ಆಯ್ ಬೊಕ್ಕ ಕೇಕ್ ಕಟ್ ಮಲ್ಪನ ಪೂರ ಉಂಡತೆ ಇತ್ತೆ ಅಂಚೆ ಇತ್ತ ಕೇಕ್ ಕನತ್ತೆ ದೀತೇರೆ ಕೇಕ್ ಅಂಚೆನೆ ಶೋಕಿತ್ತಂಡು ಬೊಕ್ಕ ಏನಪ್ಪ ಪಂಡ ದಾನೆಪ್ಪ ಮೇರು ದಾಲ ಸುದ್ದಿ ಎತ್ತಿಜಿ ಎಂಗೇಜ್ಮೆಂಟ್ ಆವಡೆ ಏನೆತ್ತಲ ಸುದ್ದಿ ದಾಲ ಎತ್ತಿಜ್ಜಿಂದು ಎನ್ನಾರು ದಾದ ಪಂಡ ಏನು ಮಸ್ತ್ ದಿನಲಾಂಡತೆ ವೀಡಿಯೋ ಪೂರ ಪಾಡಂದೆ ಒಂತೆ ಟೈಮ್ಲ ತಿಕ್ಕೊಂದಿತ್ತಿಜಿ ಪಂದಿತ್ತೈತೆ ಜಿ ಅನ್ನ ಎಕ್ಸಾಮ್ ಅಂಚ ಪೂರ ಪಂದು ಅಂಚದೇನು ವೀಡಿಯೋ ಅಂತ ಮಲ್ಪನ ಒಂಚೂರು ಬುಡ್ದಿತ್ತೆ ಬೊಕ್ಕ ಅತಿಗೆ ಏನಕ್ಕಲು ಬತ್ತನಪ್ಪಗಲ ಅಂಚೆನೆ ಹೆಚ್ಚ ಪೂರ ವೀಡಿಯೋ ಪೂರ ಮಲ್ಪರ ಆದಿತ್ತಿಜಿ ದುಂಬೆ ಅನೆ ಎಂಚ ಪಂಡ ಏನ ಇತ್ತನಲ್ಲ ಒಂಜಿ ವೀಡಿಯೋ ಮಲ್ತೊಂದಿತ್ತೆ ಇತ್ತವು ಟೈಮ್ಲ ತಿಕ್ಕು ಜತೆ ಅಂಚ ವೀಡಿಯೋ ಪೂರ ಮಲ್ಪರ ಒಂದಿಜ್ಜಿ ಇತ್ತೆ ಆನ ಕಡೆತ ಫ್ಯಾಮಿಲಿ ಬೊಕ್ಕ ಪೊಣ್ಣ ಕಡೆತ ಫ್ಯಾಮಿಲಿ ಸ್ಟೇಜಿ ಪೋತಿರ್ದ ಪಂಡ ಕೇಕ್ ಕಟ್ ಮಲ್ಪರುಂಡತೆ ಅಂಚದು ಎನ್ನ ಅತಿಗೆಲ ಮೊಲ್ತು ಒಲಿ ಅತಿಗೆಲ ಅಣ್ಣೆಲ ಅತಿಗೆಲ ಅಂಚನೆ ಶೊಕ್ ತೋಜೊಂದಿತ್ತೇರು ಅರ್ನ ಸೂಡಿ ಅಂತ ಮಸ್ತ್ ಇಷ್ಟ ಅಂದಿತ್ತಂಡು ಇಂಕ್ ಯಾನ್ಲ ಎಂದಿತ್ತೆ ಯಾನ್ಲ ಸೂಡಿ ಪಾಡೋಡೊಂದು ಬೊಕ್ಕ ಹೆಂಗ್ ದಾದ ಪಂಡವು ಎನ್ನ ಮೋನೆ ಶೊಕ್ ತೋಜಿ ಪಂದು ಯಾನ್ ಬೊಕ್ಕವು ಪೂಜಲ್ ಯಾನ್ ಅವು ನಿಕುಲ್ ತೂದಿಪ್ಪರ್ ದುಂಬುದ ಫಂಕ್ಷನ್ಲ ಪೂರ ದೀದಿತ್ತೆ ಪಂಡ ಎಂಕ ಒಂತ ಈಸಿ ಆಪುಂಡು ಅವು ಪೂರ ದೀಂಡ ಪಂದು ಅವು ಕೈನೆ ದೀದು ಬುಡಿಯೆ ಮೂಲಿತ್ತ ಕೇಕ್ ಕಟ್ಟಿಂಗ ಒಂದುಂಡು ಮಸ್ತ್ ಖುಷಿ ಆಪುಂಡು ನಮ್ಮನ ಫ್ಯಾಮಿಲಿ ದಾಲ ಒಂಜಿ ಫಂಕ್ಷನ್ ಪೂರ ಇತ್ತಂಡು ಮಸ್ತ್ ಖುಷಿ ಆಪುಂಡು ಅವಲ ನಮ್ಮನ ಇಲ್ಲದ ಫಂಕ್ಷನ್ ಪಂಡ ಬೊಕ್ಕಲ ಅತಿ ಖುಷಿ ದಾಯ್ ಪಂಡ ನಮ್ಮ ಒಂಜಿ ಶೋಕ್ ಮಲ್ತೆ ಪಿದಡೊಲಿ ಅಂಚಿಂಚು ಬಲ್ತೊಂದು ನಲ್ತೊಂದು ಪೂರ ಇಪ್ಪರ ಆಪುಂಡು ಪಂದು ಅಂಚ ನನ್ನ ಒಂಜಿ ಆಯ್ನತೆ ಬೇಗ ಮದ್ಮೇಲೆ ಉಂಡತೆ ಅಂಚ ಅವು ಒಂಜಿ ಉಂಡು ತೂಕ ಅಪ್ಪಗೊಂತೆ ವೀಡಿಯೋ ಮಲ್ಪರ ಏತ ಆಪುಂಡು ಪಂದು ಕೇಕ್ ಪೂರ ಕಟ್ ಮಲ್ತದೆ ಇದೇ ಬರ್ತೇನೆ ನೆಟ್ಟೊಂದು ಫೋಟೋ ತೆಪ್ಪುಗ ಬಂದೆ ಬಲ ಮುಲ್ ಕುಲ್ಲು ಜಿಯಾನ್ ಇಡಲ್ಲ ಫೋಟೋ ತೆಪ್ಪುಗ ಮುಲ್ ಬೇಗಲಿ ಮೊಬೈಲ್ ಉನ್ನಾಗ